ಹೋಟೆಲ್ ದಕ್ಕಲೆ ಪಾಪ ಅಕಲ್ನ ತಪ್ಪು ಪಂಪಿನತ್ತ ನಮ್ಮ ಅಕಲೆ ಪಾಪ ಪುರ್ಸೋತಿ ಪೂಜೆ ಆಯ್ತಾ ಪುರಿ ನಾಡು ಹೋಗ್ಕೊಂಡು ಪುರ ಗೆಪ್ಪರೆ ಅಂಚೆ ಪುರಿ ಒಟ್ಟು ಪಾಸ್ ಗೊತ್ತಬೇಕು ನಮ್ಮ ಕೆಲವರು ಅಂಚೆಡಿ ತಿಂಪ ಇಕ್ಕೊಂಜಿ ವಿಷಯ ಗೊತ್ತುಂಡ ಮನುಷ್ಯನ ಉದ್ಧಾರ ಮಲ್ಪುಲ್ಲ ಒಂದು ಬಾಯಿ ಮನುಷ್ಯನ ಹಾಲ್ ಮಲ್ಪುಲ್ಲ ಒಂದು ಬಾಯಿ ಆಡ ಒಂದು ಬಾಯಿ ನಮ್ಮ ಕಂಟ್ರೋಲ್ ಇಟ್ಕೊಡಿ ಅಪ್ಪ ಗಟ್ಟಿಡುಲ್ಲಿ ಕಟರ ಕಟರ ಮಲ್ತಿನಲ್ಲ ತಿನ್ಪೆ ಕಟರ ಕಟರ ತಿನ್ಪೆ ಫಸ್ಟ್ ಟೈಮ್ ಮಲ್ತನ ಉಮ್ಮೆನ ಜಾಲ ಚಮತ್ಕಾರ ಟೇಸ್ಟ್ ಎಂಚೊಂಡು ಪಂಡ ಒಂದೇ ನಿತ್ತಿನ ದಂಗಗ ಬಂದಾಪು ಅಂಚನೆ ಪಕ್ಕ ಬಂದಾಪು ಅಂದು ಪರೋಳಿ ಹರೇ ರಾಮ್ ಹರೇ ಕೃಷ್ಣ. ಸೊ ಫ್ರೆಂಡ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಎಂಕಲ್ನ ಚಾನಲ್ಗೆ. ಸೊ ಹೇರ್ ಕಟ್ಟಿಂಗ್ ಪೂರ ವಿಡಿಯೋ ಪೂರ ತುಯ್ಯಾರು ಎಂಚಾತಂಡು ಪಂದ್ ಪೂರ ಕಮೆಂಟ್ಲ ಮಲ್ತಾರೆ ಮಸ್ತ್ ಥ್ಯಾಂಕ್ಸ್. ನನ್ನ ಮಸ್ತ್ ಜನ ಪಂಡ್ಯಾರ ಆಕ್ಚುಲಿ ಒಂದೇ ಎಂಕ ಒರಿ ಮಗೆ ಆಂಡಲ್ಲ ಎನ್ನ ಸಪೋರ್ಟ್ಗು ಬಾರಿ ಬೇಜಾರಂಡು ಒರಿ ಆಂಡಲ್ಲ ಒಂದ್ ಜಸ್ಟ್ ವಿಶು ಇದೇ ಗುದ್ದ ಗುಜ್ಜಲ್ಲ ಆಗ್ತಿ ಹೋಗಿ ಬಂದು ಒರಿ ಆಂಡಲ್ಲ ಹಿಂಗ್ ಪಂತಂಡು ಎಂಕ್ ಖುಷಿ ಆಗ್ತಂಡು ಪಂತೇರ ಒರಿ ಬಂತೇರ ನಿಕಲೆಗ್ ಅನಂತ ಅನಂತ ಧನ್ಯವಾದಗಳು. ಎನ್ನ ಟೇಸ್ಟ್ ಪ್ರಕಾರ ಏರವ ಬಂತೀರ ಅಕಲಿಗೆ. ಸೊ ಇನಿತ ನಮ್ಮ ಚರ್ಚೆ ಮಲ್ಪುಗ ಇನಿತ ವಿಡಿಯೋ ಎಂಕಲೆಗೆ ಎಂಕುಲು ದಾದ ಇಂತ ವಿಡಿಯೋ ಗಿಡೆ ಬತ್ತ ಪಂಡ ದಾಯಿ ವಯಸ್ಸು ದಾಯಗ ಪಂಡ ವಯಸ್ಸುನ ಮೋನೆ ತೂನ ನಿಕಲೆದಲ್ಲ ಗೊತ್ತಾಪುಂಡ ಅಪ್ಪ ಬುಲ್ಪುರ್ಚಿ ಹುಷಾರಿದ್ದ ಅಯ್ಯೋ ಪಾಪ ವಯಸ್ಸುಗ್ ಹುಷಾರಿಜ್ಜಿ ವಯಸ್ಸು ಜೋಡ್ ತರೆಬೇನೆಲ್ಲ ಶೀತ ಬೊಕ್ಕ 2 ದಿನದಿಂಚಿ ಜ್ವರ ಹಂಚ ಎಂಕ್ ಜಾಲ ತಿನ್ರೆಗೆ ಸೇರುಜ್ಜಿ ಅಂದ ಮಾತೆರೆಗ್ಲ ಅಂಚೆನೆ ಐತೆ ಜ್ವರ ಪುರ ಬತ್ತಂಡ ನಾಲೈದ ಟೇಸ್ಟ್ ಗೊತ್ತಾಪುಜಿ ಐಕ್ ಎಂಕ್ ಜದಾಂಡಲ ಚಟ್ಪಟ ಲಾಯ್ಕ್ ಅದ ಹೆಲ್ದಿ ಅದು ಒಂಜಿ ಟೇಸ್ಟಿ ಒಂಜಿ ಜದಾಂಡ ತಿನ್ನೋಡು ಪಂಟ್ ಏನಿರ್ರ ಪಕ್ಕ ಅತ್ ನಿಕ್ ಮಾತ್ರನ ವಿನಿಶ್ ಗಿಜ್ಜ ವಿನಿಶ್ಗ್ಲ ಉಂಡು ವಿನಿಶ್ ಪಾಪ ಓದೊಂದು ಲ್ಯಾಗ್ ಎಕ್ಸಾಮ್ ಒಂದೊಂಡಿತ್ತೆ ಅಂಚಾದ ವಿಡಿಯೋ ಬೈಜ್ಜೆ ನನ್ನ ಐಕ್ ವಿನಿಶ್ ನ ಸಬ್ಸ್ಕ್ರೈಬರ್ಸ್ ನ ಕುಲ್ಪುರ ನನ್ನ ನೆರಡ್ಚಿ ಅಂಕಲೆಗ ಆಯ್ ಪಾಪ ಓದೊಂದುಲ್ಲೆ ಅಂಚ ಮೇರೆಗ್ ದಾದ ಅಂಡ್ ಮೇರೆಗ ಅಂಚ ದಾದ ತಿಂಡಲ ನಾಲೈ ರುಚಿ ಇಜ್ಜಿ ಐಕ್ ಎಂಕುಲ್ ದಾದ ಮಲ್ತ ಜಟ್ ಪಟ್ ಪಂದ್ ಅಮೆಝಾನ್ ಪೋಯ ಒಂದ್ ನಾಲೈ ಮಲಮಲ್ಲ ಜನಕುಲ್ನ ಪೂರ ರಿವ್ಯೂಸ್ ತುಯ್ಯ ಸೊ ತೂದು ಎಂಕುಲ್ ಜಟ್ ಪಟ್ ಪಂದ್ ಒಂಜಿ ಅಮೆಝಾನ್ ಒಂಜಿ ಆರ್ಡರ್ ಮಲ್ತ ಎಂಕುಲ್ ಸೊ ಅವಿತ್ ಎಂಕಲ್ಲ ಕೈಕ್ ಪೈದಿಲ್ಲ ಅವು ದಾದ ಬಂಡ ನಿಕುಲೆ ತುಲಿ ಡಿಸೈನೋ ದಕಲ್ನ ಎಲ್ಬೋಸ್ ಪಾಸ್ತಾ ಒಂದು ಡಿಸೈನೋ ದಕಲ್ನ ಎಲ್ಬೋಸ್ ಪಾಸ್ತಾ ತಿಂಡ ನಾಲೈ ಪೂರ ಸರಿ ಆಪುಣ ನಿನ್ನ ಅಂದ್ ಎಂಚ ನೆಟ್ ಮಸ್ತ್ ಹೆಲ್ದಿ ಆದಿಪ್ಪುಂಡು ಅವು ಎಂಚ ಹೆಲ್ದಿ ಆದಿಪ್ಪುನು ಜಾಯ್ಗ ಪಂಡ ಒಂದು ವೀಟ್ ತಯಾರು ಮಲ್ತು ಇಪ್ಪೇರು ಪಂಡ ಮೈದಾದತ್ತ ಪೂರ ಪಾಸ್ತಾ ಆಲ್ಮೋಸ್ಟ್ ಮೈದಾಡತ ಬರ್ಪಿನಿ ಪೂರ ಕೆಲವು ಪೂರ ಮೈದಾಡ್ ಬರ್ಪುಂಡತ ಒಂದು 100% ಡುರಮ್ ವೀಟ್ ಇಂದ ವೀಟ್ ದಾವರ ಮಲ್ದಿನಿ ಒಂದೇನ್ ವೀಟ್ ಡೇ ಮಲ್ದಿನಿ ಬೊಕ್ಕ ಕುಡೊಂಜಿ ನೆಟ್ ದಾದ ಸ್ಪೆಷಲ್ ಉಂಡು ಪಂಡ ನೆಟ್ ಆಕ್ಚುಲಿ ಬರೀತೀರಿ ಒಂದು 13 ಮಿನಿಟ್ಸ್ ಪ್ರಿಪೇರ್ ಮಲ್ಪೊಲಿಗೆ ಪಂಡ ಬೇಗ ಬೇಯ್ಪುಣ್ಗೆ ಒಂದು ಪಾಸ್ತಾ ಆತ ಬೊಕ್ಕ ನೆಟ್ ಫೈಬರ್ ಮಸ್ತ್ ಹೈ ಲೆವೆಲ್ ಇಪ್ಪುಂಡು ಕೊಲೆಸ್ಟ್ರಾಲ್ ಮಸ್ತ್ ಲೋ ಲೆವೆಲ್ ಇಪ್ಪುಂಡು ಅಂಚ ಪಂಡ ಈ ಪನ್ಪಿನಿ ಈ ಹಾರ್ಟ್ ಪೇಷಂಟ್ ನ ಕಲೆಗ್ ಬೊಕ್ಕ ಹಾರ್ಟ್ ಪೂರ ನಮ್ಮ ಹೆಲ್ದಿ ಆದಿಪ್ಪರೆಗ್ ಔಟ್ ಸೈಡ್ ಪೋದು ನಮ್ಮ ಬುರ್ಚಾನ್ನ ತಿನ್ಪಿನೆಕ್ ಒಂದೇ ನಿಲ್ಲಾಡ್ ಮಲ್ತು ತಿಂಡ ಬೆಸ್ಟ್ ಪನ್ಪಿನಿ ಆಕ್ಚುಲಿ ಪಾಸ್ತಾ ಕಿನ್ಯಡ್ದಿಂಚಿ ಮಲ್ಲದ ಕುಲೆಗ್ ಮಾತೆರೆಗ್ಲೆ ಇಷ್ಟ ಬೊಕ್ಕ ಈ ಕುಡೊಂಜಿದಾದ ಗೊತ್ತಂಡೆ ಒಂದು ಎಂಕುಲ್ ಆಕ್ಚುಲಿ ಗೆತ್ತೊಂದು 500 ಗ್ರಾಮ್ ಎಂಕುಲು ಒಂದೇನು ಆಕ್ಚುಲಿ ಅಮೆಝಾನ್ ಗೆತ್ತೊನ್ನಿ ಅಮೆಝಾನ್ ನೆಕ್ ರೇಟ್ 79 ರೂಪೀಸ್ ಪಂದಿತ್ತಂಡ್ ಬೊಕ್ಕ ಎಂಕಲೆಗ ಒಂಜಿ ತಿಕ್ಕುಜಿ ಕ್ವಾಲಿಟಿ ರಡ್ ಗೆತ್ತ ನೋಡು ನಮ್ಮ ಕ್ವಾಂಟಿಟಿ ರಡ್ ಗೆತ್ತ ನೋಡು ಸೊ ನೆಕ್ 79 ರೂಪೀಸ್ ನೆತ್ತ ಎಂಕುಲು ಏನಪ್ಪಂಡ ಲಿಂಕ್ ನ ಎಂಕುಲು ಡಿಸ್ಕ್ರಿಪ್ಷನ್ ಪಾರ್ದಿಪ್ಪು ಐಜಿಂಡ ನಿಕ್ಕುಲೆ ಅಮೆಝಾನ್ ಪೋದು ಡಿಸೈನು ಬೊಕ್ಕೇನ ಡಿಸೈನು ಪಾಸ್ತಾಲಿಷಿಯಸ್ ಎಲ್ಬೋಸ್ ಪಾಸ್ತಾ ಪಂದ್ ಬರೇ ಎರಡ ಅಲ್ಪ ಬರ್ಪುಂಡು ನಿಕಲೆ 500 ಗ್ರಾಮ್ ಲಾಗೆತ್ತೊನ್ಲೆ 1 kg ಲಾಗೆತ್ತೊನ್ಲೆ ಎತ್ಲಾ ತಿಕ್ಕೊಂಡು ಆಯ್ತು ನಿಕಲೆಗ. ಸೊ ಇತ್ತೆ ನಮ್ಮ ಜಟ್ಪಟ್ ಪಂದ್ ಮಲ್ಪುಗ ಎಂಕುಲ್ ಇತ್ತ ಕಿಚನ್ ಬೈದ ಎಂಕುಲ್ ಕಿಚನ್ ಬತ್ತ ನಮ್ಮ ಮೇನ್ ಸ್ಪಾಟ್ ಎಂಕುಲ್ ಕಿಚನ್ ಬೈದ ಇತ್ತೆ ಫಸ್ಟ್ ನಮಗ್ ಬೇಲೆ ಕುಂದಾದ ತರಕಾರಿ ಕಟ್ ಮಲ್ಪುನ ಬೇಲೆ ಯಾಪಲ ಏರೆಗ್ ವಿಶ್ವ ಭಟ್ರೆಗ್ ಯಾನ್ ಸೊತ್ತಲೆ ಯಾನಿತ್ತೆ ಪಾಸ್ತಾಗ ಬೋಡಾದ ಅತ್ತೆ ಯಾಕಂದ್ರೆ ತರಕಾರಿ ಮಾತ್ರ ಕಟ್ಕೊಂಡು ಬಾಕಿದ ಪೂರ ಆರೆ ಮಲ್ಪುನು ಎಂಕ ಅವಳು ಪ್ರೋ ಕಬಡ್ಡಿ ಸ್ಟಾರ್ಟ್ ಆತನ ತೂವರೆ
ತುಲೆ ಒಂಚೂರು ಇದು ಕೊತ್ತಂಬರಿ ಸೊಪ್ಪು ಇಲ್ಲಿ ತೋರ್ಸ. ಇದು ಕೊತ್ತಂಬರಿ ಸೊಪ್ಪು, ಒಂಜಿ ಕ್ಯಾಪ್ಸಿಕಮ್, 3 ಟೊಮೆಟೊ, 2 ನೀರುಳ್ಳಿ. ಎಂತ ಮತ್ತೆ ಮೆಣಸು ಬೇಡವಾ? ಉಂಡಿಯ ಈತ್ ಬೆಳ್ಳುಳ್ಳಿ, ರಡ್ಡು ಮೆಣಸು ದಾಯ ಪಂಡ ಎಂಕುಲು ಇನಿ ಯೂಸ್ ಮಲ್ತೊಂದು ಇಪ್ಪು ನೋಡತೆ ಮಾತಲ್ಲ ಹೆಲ್ದಿ ಆಯ್ನ ಫುಡ್. ಏರೆಗ್ಲ ನಮ್ಮ ಬೊರ್ಚ ಅಂದಿನ ತಿನ್ಲೆ ಬಂದು ಯಾಪಲ ಬಂದ್ಪುಜ ಎಂಕುಲು ಇತ್ತೆರ ಬಂಪಿನಾತೆ ನಿಕುಲು ಹೋಟೆಲ್ ಬೋಡಣ ಪೋರ್ಚಿ ಇಲ್ಲಾಡ್ಕುಲು ಒಂದೇ ನಿಕುಲು ಕುದ್ದಾದ ಮಾಲ್ತ ತಿನ್ಲೆ ರುಚಿ ರುಚಿ ಆಯ್ನ ಅಡಿಗೆ. ಅಂಚ ಹೆಲ್ದಿ ಆದಿಪ್ಪುಲೆ. ಎಂಕುಲ್ ಪೂರ ನಿಕಲೆ ಹೆಲ್ದಿ ಕಲ್ಪ ನಾನೇ ನಿಕುಲ್ ಅವಿನ್ ಫಾಲೋ ಮಲ್ಪೋಡು ಅವು ಬಿಡ್ದು ವಿಡಿಯೋ ಲಾಯ್ಕ್ ಆಗ್ತಾನೆ ಮಾರೆ ಪಂದ್ ತೂದು ಬುಡ್ಪಿನತ್ ಅವಿನ್ ಫಾಲೋ ಮಲ್ಪೋಡು ನಿಕುಲ್ ಫಾಲೋ ಮಲ್ತಂಡ ಐದು ಮಲ್ಲ ಒಂಜಿ ಎಂಕಲೆಗೆ ಕುಡೊಂಜಿಜ್ಜಿ ಅದ ಅವು ಜಾಸ್ತಿ ಮಾತಾಡಿರವಲ್ಲಿ ಆತ್ ಪಾಟಿಯದ್ದು ಉಂಟದ ಜನಕ್ಲಿಗೆ ಅರ್ಥ ಆಪುಂಟು. ಇಟ್ಟ ತುಲೆ ನೀರ್ ಬಯ್ಯರದಿದ್ ವಯಸ್ಸು ಹೆಲ್ದಿ ಆಯ್ನ ಎಂಕಲ್ಲ ಡೆಸಿನೋ ಪಾಸ್ತಾನ ಪಾಡೊಂದಿಲ್ಲ ನಿಕುಲ್ಲ ಇಂಚನೆ ಮಲ್ಪೋಡು ತುಲೆ ನೀರ್ ಕುದಿಯಂತುಂಡು ನಮ್ಮೈತೆ ಡಿಸೈನ್ ಆದ ಪಾಸ್ಟಲಿಷಿಯಸ್ ಎಲ್ಬೋ ಪಾಸ್ತಾ ಪಾಡ್ದ ಆಕ್ಚುಲಿ ಏನು ಪೂರ ಪಾಡಿದ್ನ ದಾಯಿಗೆ ಪಂಡ ಎಂಕಲ್ನ ಇಲ್ಲಡು ನಿಂಕ್ಲೆಗೆ ಗೊತ್ತುಂಡತ್ತೆ ಪೂರ ಪೂರ ಬಕಾಸುರ ನಕ್ಕುಲ್ಲೆ ಉಪ್ಪುನ ಏನನ್ನು ಗುರ್ತು ಏನ ಈ ಬಕಾಸುರ ನಮ್ಮ ಈ ಬುಡೆದಿ ಈ ಮಲ್ಲ ಬಕಾಸುರೇದಿ ಏನ್ ಚೂರೆ ತಿಂಪಿನ ನಿಂಕ್ಲೆ ಗೊತ್ತುಂಡತ್ತೆ ಏನನ್ಸು ತೂನಗನೆ ಗೊತ್ತಾಪುಂಡು ಏನೇ ಎಂಚ ಏತು ತಿಂಪೆ ಪಂಟು ತೂಲೆ ಇಂಚ ಕೊದಿಯೋಡು ಗಳ ಕೊದಿಯೋಡು ಸೊ ಒಂದು ಬೇತ ಆಗ್ತಂಡ ಎಪ್ಪುಗ ನಮ್ಮ ಸೊ ಇತ್ತೆ ನಮ್ಮ ಪಾಸ್ತಾ ಪುರ ಗೆತ್ತದ ಪಾಡ್ದಾಂಡ್ ಐಕಿತ್ತೆ ನಮ್ಮ ಯಾರ್ ನಿಕಲಿಗೆ ಎಕ್ಕಡೆ ಪಂಡೆ ನೆಟ್ ಒಂಜೇ ರೂಪಾಯಿದ ಬ್ಯಾಡ್ ಇಜ್ಜಿ ಹೆಲ್ತ್ ಬಂತ ಪೂರೆಲ್ಲ ಗುಡ್ಡೆ ಇಪ್ಪುನ್ ಇತ್ತೆ ನಮ್ಮ ವೀಟ್ ದ ಪಾಸ್ತಾ ಮಲ್ತ ಅವು ಜೀವ ಬ್ಯಾಡ್ ಇತ್ತೆ ನೆಕ್ಸ್ಟ್ ಇದ ನಿಕುಲ್ ಪುರ ಕೇಂದ್ರ ಯಾವ್ ಆಯಿಲ್ ಪಾಡುವರತ ಫ್ರೈ ಮಲ್ಪರೆಗ್ ಅವು ಐಟ್ ಕೊಲೆಸ್ಟ್ರಾಲ್ ಇಜ್ಜ ಐಟ್ ಡಯಾಬಿಟಿಸ್ ಬರ್ಪುಜ ಅಪುರ ನಿಕುಲ್ ಕೇಂದ್ರ ಯಾವ್ ಅದ ಕೇಳು ಜರ ಗ್ಯಾರಂಟಿ ಕೇಳು ಮಾರ ಐಕಿ ಎಂಕುಲ್ ಐಕ್ಲ ಪ್ಲಾನ್ ಮಲ್ದ ಐಕ ಎಂಕುಲ್ ದಾದ ಮಲ್ದ ಬಂದ ಡೆಸಿನೋ ದಕಲ್ನನೆ ಎಂಕುಲು ಎಕ್ಸ್ಟ್ರಾ ವರ್ಜಿನ್ ಆಲಿವ್ ಆಯಿಲ್ ಎಂಕುಲು ಪರ್ಚೇಸ್ ಮಲ್ದ ಅಮೆಜಾನ್ ಎಂಕುಲ್ ಪಾಸದೊಟ್ಟಿಗೆ ಬುಕ್ ಮಲ್ತೀನಿ ಒಂದು ಲಾತೆ ನಿಕುಲ್ ಪೂರ ರಿವ್ಯೂಸ್ ತೂಲೆ ಬೋಡಂಡ ಒಂದು ಆಕ್ಚುಲಿ ಮಸ್ತ್ ಎಡ್ಡೆ ಜೀವಕ್ಕು ಒಂದು ಆಕ್ಚುಲಿ ಅವಳ ಒಂದು ರೆಡಿ ಆಪಿನ ಇಂಡಿಯಾಡ್ ಹತ್ತು ಒಂದು ಓಲು ವಯಸ್ಸು ಸ್ಪೇನ್ ರೆಡಿ ಆದ ಬರ್ಪಿನಿ ಇಡೆಗ ಆಲಿವ್ ಆಯಿಲ್ ಅದ ಒಂದು ಆಲಿವ್ ಆಯಿಲ್ ದಾಲ ಹೀಟ್ ಮಲ್ಪಂತೆ ಕೆಮಿಕಲ್ ಪೂರ ಪಾಡಂತೆ ಆಯಿಲ್ ರೆಡಿ ಮಲ್ಪೇರು ಸೊ ಇತ್ತೆ ನಮ್ಮ ರಪರಪನಿ ಒಂದು ಆಯಿಲ್ ಪಾಡ್ದೆ ನಮ್ಮ ರಪರಪ ಸ್ಟಾರ್ಟ್ ಮಲ್ಪ ಅವಂದ ಒಂದು ಆಕ್ಚುಲಿ ಎಂಕುಲ್ಲ ಫಸ್ಟ್ ಟೈಮ್ ಯೂಸ್ ಮಲ್ಪುನು ಸೊ ಅವರ ತೂಕ ಇಂಚ ಸೊ ನಮ್ಮತ್ತೆ ಎಣ್ಣೆ ಪಾಡಬೇಕಂತೆ ಯಾವ ಚೂರ್ ಪಾಡ್ಲೆ ಪಾಪ ಒಬ್ಬ ಎಂತ ಟೇಸ್ಟ್ ಎಂಚ ಉಂಡು ಪಂಡ ಉಂಡತ್ತ ಒಂದೇ ನಿತ್ತಿನ ದಂಗಗ ಬಂದಾಪುನ್ ಅಂಚನೆ ಪಕ್ಕ ಬಂದಾಪುನ್ ಅಂದು ಪರೋಳಿ ಏನ ಎಡ್ಡೆ ಕುಕ್ಕುದ ಪರಿಮಳ ಎತ್ತಿಲಕ್ಕೊಂಡು ನಿಕಲೆ ತೂಪರ ತುಲೆ ಸ್ಮೆಲ್ ತುಲೆ ತೂತು ಬೊಕ್ಕ ಗೆತೊನ್ಲೆ ಅವ ಮಣಿಪದ ಸ್ಮೆಲ್ ತೂಪಿನ್ ಸ್ಮೆಲ್ ಗೆತೊಂದು ಬುಡ್ಪಿನತ್ತು ಗೆತೊನು ಸೊ ವೈಶ್ಯಗು ಪಾಪ ನೀವು ಹುಷಾರಿಜ್ಜತೆ ಅಂಚ ದಾದ ಮಲ್ಪುನು
ಕಣ್ಣನೆ ಅದು ಬೊಕ್ಕ ದಾದ ಮಲ್ಪುನಿ ಯಾನ್ ಮಲ್ಪೊಡೆ ಯಾನ್ ಪೂರಲ್ಲ ಸೊಂಚ ಇನಿ ಟ್ಯಾಪಿಲ್ ಯಾನ್ ಮಾಡ್ತಾವ ವಯಸ್ಸು ವಿಡಿಯೋ ಬರ್ತದೆ ಯಾರ್ದಲ್ಲ ಬೆಲೆ ಮಲ್ಕೊಂಡ ಕುಲ್ದೇರ್ ಒಂದ್ ಎಣ್ಣೆ ಯಾರಲ್ಲ ಮಲ್ಕ ಓ ಎಣ್ಣೆ ಕರಂಚಿ ನಾನು ಫಸ್ಟ್ ಕಾಯಿ ಮುಂಚತ ವಯಸ್ಸು ಅತ್ತು ಈರುಳ್ಳಿ ಪಡ್ಲೆ ಫಸ್ಟ್ ಈರುಳ್ಳಿ ಅಂದು ಮಾರಿ ಮರಣಿಯರ ಮೆಸೇಜ್ ಬೊಕ್ಕ ಮೂಳೆ ಎಂತರೆಗ ಹಬ್ಬುರಿ ಆಕ್ಚುಲಿ ఇంకా తలనాయి ఎంచ మర్చిన ಗೊತ್ತುಂಡ ಆರ್ನ ಪಾತ್ರ ಕೇಂದ್ರ ಇದಿನ ಆರ್ನ ಪಾತ್ರ ಕೇಂದ್ರ ಇಂಕ ತಲೆ ಕುಡಕ ಉಂಟುಂಡು ನಿಕ್ಕೊಂಜಿ ವಿಷಯ ಗೊತ್ತುಂಡ ಮನುಷ್ಯನ ಉದ್ಧಾರ ಮಲ್ಪುಲ್ಲ ಒಂದು ಬಾಯಿ ಮನುಷ್ಯನ ಹಾಲ್ ಮಲ್ಪುಲ್ಲ ಒಂದು ಬಾಯಿ ಆಡ ಒಂದು ಬಾಯಿ ನಮ್ಮ ಕಂಟ್ರೋಲ್ ಇಟ್ಕೊಡಿ ಅಪ್ಪ ಅಂದು ಫಸ್ಟ್ ನಿಂಕುಲು ಎಂತ ಗೊತ್ತಿರಬೇಕು ನಿಮಗೆ ಗೊತ್ತಿರಬೇಕು ನಿಕುಲ್ ಪುರ ಮಲ್ಕೋರ ಇಲ್ಲ ಪಾಸ್ತಾ ಪುರ ನಿಕುಲ್ಲ ಮಲ್ಪಲೆ ಎಂಕಲ್ ಲೆಕ್ಕ ಗಮ್ಮತ್ ಇಪ್ಪೊಡು ಪಾಸ್ತಾ ಗೋಬಿ ಗಿಬಿ ಪೂರ ಮಲ್ಪೊಡಿ ಇಲ್ಲಾಡೆ ಮಲ್ಪೊಡು ಮಾತ್ರ ಹೋಟೆಲ್ ಮಲ್ಪೊಡ್ ಹೋಟೆಲ್ದ ತಿನ್ನೋಡ್ಚಿ ಅತ್ತ ಇರೇಡ್ ಹೋಟೆಲ್ ದಕ್ಕಲಿಗೆ ಏತು ಲಾಸ್ ಮಾರೆ ಯಾನ್ ಅಂಚ ಪನೊಂದಿಜ್ಜಿ ಹೋಟೆಲ್ ನಿಕುಲ್ ಒನಸ್ ಮಲ್ಪಲೆ ದೋಸೆ ತಿನ್ಲೆ ಪೂರ ತಿನ್ಲೆ ಆಂಡ ಎಂಕುಲ ಕೆಲಸದಿ ಹೋಟೆಲ್ ಪೋನ ಎಂಕುಲ್ ಗೋಬಿ ತಿನ್ಪುಜ ಎಂಕುಲ್ ದಾತಿ ಎಂಕುಲ್ ಬೇಬಿ ಕಾರ್ನ್ ತಿನ್ಪ ದಯಪಂಡ ಅವು ಆಂಡ ಒಂಚೂರು ಲಾಯ್ಕ್ ಇಪ್ಪುಡು ಮಂದ್ ಗೋಬಿ ಆಂಡ ಐತೆ ಪುರಿ ಗಿರಿ ಅವು ಪೂರ ಹೋಟೆಲ್ ದಕ್ಕಲೆ ಪಾಪ ಅಕ್ಕನ ತಪ್ಪು ಪನ್ಪಿನತ್ತ ನಮ್ಮ ಅಕ್ಕಲೆ ಪಾಪ ಪುರ್ಸು ತಿಪ್ಪುಜ ಐತೆ ಪುರಿ ನಾಡು ಅಂಕುಲ್ದು ಪೂರ ಗೆಪ್ಪರೆ ಅಂಚೆ ಪುರಿ ಒಟ್ಟು ಪಾಸ್ ಗೊತ್ತಬೇಕು ನಮ್ಮ ಕೆಲವರು ಅಂಚೇಳಿ ತಿನ್ಪ ಅವೇ ಸೀಕ್ರೆಟ್ ಅಕ್ಕಲ್ನ ಟೇಸ್ಟ್ ಬರ್ತಾರೆ ನಿಕಲೆಗೆ ಅವು ಪೂರ ಇಂಚ ಬಂದ್ರೆ ನಿಕಲೆ ಅವೇನ್ ಪುರ ಪುರಿ ತಿಂದು ಪುರ ಇಂಚ ಮಲ್ಪರೆಗ ನಿಕಲೆ ಇಲ್ಲಾರ ಮಲ್ತಿನ ಅಮ್ಮೆ ಬರ್ಚಿ ಬಂದ್ರೆ ಅಂಡ್ ಇಂಚಿನ ಮಾತ ಜೋಕುಲ್ನ ಅವಸ್ಥೆ ಇಲ್ಲಾಡು ಎಂಕಲ್ಲಾಡು ಗೋಣೆ ಉಂಡೆ ಅಂಡ ಆಯಾಗ ಹೋಟೆಲ್ ದಾವಡ್ ಇಲ್ಲಾಡ ಆಡ ಒಟ್ಟಸಿ ಬಂಜಿ ಗಟ್ಟಿ ಅಂತ ಅಂಡ ಏ ಒಂದು ಬಾಣಲೆ ಯಾವ ಜಾಂತ ನಾನೊಂಜಿ ಬೋಡ కొంచెం ಬೇಲೆ ಮಲ್ಪು ಅವಳು ರಪ್ಪ ಶಾಮೆ ಅಂತ ಕಲ್ನಾಡಿಕೊಂಡು ಮಲ್ಲ ತೋಪು ಪತ್ತಲ್ಲ ತೋಪು ಪತ್ತು ಮರ್ತೈತೆ ದಾದು ತಿನ್ ಸೈಪರ ಮಾರೈತಿ ಏತ್ ಬೇನೆಂಡಲ್ಲ ಇಯ್ಯಾವ ಜೊತೆಲ್ಲ ಬಂಜಿ ಜಿಂಜಾವರ ಅಯ್ಯೋ ದೇವರ ಅದು ಮಾರಿ ಒಂದು ಏರಂಡಲ್ಲ ಏರ್ನ ಇಲ್ಲಾಡಲ್ಲ ಇಂಚ ಅಂಪೇರ ಮಲ್ಪೇರ ಇಂಚ ಎಂಕಲ್ನ ಇಲ್ಲಾಡು ದಾದಾನ್ಲ ಪ್ಯಾಕೆಟ್ ಕಂತಂಡ ಐಟು ಉದಿಪವನ ಸೀನೆ ಹೆಚ್ಚಿ ಪ್ಯಾಕೆಟೇ ದೊರ್ಪುನ್ ಅಂಚ ಆ ಮುಲ್ತ ಕ್ರಮನೇ ಅಂಚ ಟೇಸ್ಟ್ ಪೂರ ಲಾಯ್ಕ್ ಹಾಕೊಂಡು ಒಂದು ಖಾಲಿ ಕುಕ್ಕಿಂಗ್ ಆಯಿಲ್ ಹತ್ತು ಇಂಚ ಟೇಸ್ಟ್ ಆಯಿಲ್ ಹಾಕೊಂಡು ಒಂದು ಆಕ್ಚುಲಿ ಒಂದು ಆಯಿಲ್ ಉಂಡತ್ತೆ ಇಲ್ಲ ನಾ ಹೇಳ್ತಾನೆ ನನ್ನ ಜಾಸ್ತಿ ಮಾಡ್ರೆ ಆಕ್ಚುಲಿ ಒಂದು ಆಯಿಲ್ ಉಂಡತ್ತೆ ಸಲಾಡ್ಸ್ ಪೂರ ಯೂಸ್ ಅನ್ಕೊಳ್ಳಿ ಬೊಕ್ಕ ಮ್ಯಾರಿನೇಟ್ ಮಲ್ಪರೆಗ್ ಅವು ಐಕ್ ಪೂರ ಖಾಲಿ ಒಗ್ಗರಣೆ ಕೊರ್ರೆ ಗತ್ತುಂದು ಐಕ್ ಪೂರ ಯೂಸ್ ಹಾಕೊಂಡು ಕೊತ್ತಂಬರಿ ಸೊಪ್ಪು ಇತ್ತಿನ ಹಾಕಿ ಇಟ್ಟಿ ಅದ ಅಂದು ಪರಿಮಳ ಪರಿಮಳನೆ ಒಂಜಿ ಬೇತೆ ಪೂರ ಅಡಿಗೆಗಳ ಕೊತ್ತಂಬರಿ ಸೊಪ್ಪು ಬೋಡೆ ಅಂದ್ ಬೊಚ್ಚಿ ಉಪ್ಪಾಡು ಮಲ್ಪರಿ ಬೊಚ್ಚಾವ ಏರ್ಪಾಡ್ನ ಕೊತ್ತಂಬರಿ ಸೊಪ್ಪುದ ಉಪ್ಪಿನಕಾಯಿ ಬರ್ಪುಂಡು ಗೊತ್ತುಂಡೆ ಚಲ್ ತಿಂಕ ಎಂಕಲ್ನ ಡೆಸಿನೋ ಆಯಿಲ್ ಡೆಸಿನೋ ಪಾಸ್ತಾ ರಡ್ಲ ರೆಡಿ ರಡ್ಲ ಲಿಂಕ್ ಡಿಸ್ಕ್ರಿಪ್ಷನ್ ಮಾಡುವೆ ತಿನ್ಪಿ ನಾ ಒಂಜಿ ವಿಡಿಯೋ ತಿಳ್ದು ಹೆಣ್ಣು ಮಲ್ಪುಗ ಪೂರ ಬ್ರ್ಯಾಂಡ್ ದ ಪಾಸ್ತಾ ಉಂಡತೆ ಅವು ಬೇಪಾಯ್ದ ಬೊಕ್ಕ ಆಯ್ತ ಶೇಪ್ ಪೂರ ಚೇಂಜ್ ಆಪುಂಡು ಅವು ಕಟ್ ಆಪುಂಡು ಬಟ್ ನೆತ್ತ ಪಾಸ್ತಾದ ಒಂಜುಲ ಕಟ್ ಆತರಿ ಕಟ್ ಆತಿಜ್ಜಿ ಸಾರಿ ಸೊ ಯಾಕಲ್ಲ ಪಾಸ್ತಾ ಒಂಜಿ ರೆಡಿ ಆತನ ಒಂದು ಪಾಸ್ತಾನ ನಿಕುಲ್ ಇಂಚವರ ಮಲ್ಪಡ್ ಬಂದಿಜ್ಜಿ ಯಾನ್ ಪನಿಲಕ್ಕ ನಿಕುಲ್ ಡೆಸಿನೋ ಪಾಸ್ತಾ ನಿಕುಲ್ ಗೆತ್ತೊಂದು ಖಾಲಿ ಬೇಯ್ಪೇರಡೆ ನಿಕಲ್ ಇಂಚ ಆದಾಂಡ್
ಅದ ಐಕ್ ಖಾಲಿ ಪಾಸ ಮಾತ್ರ ಆತ್ ಪಾಸ್ತಾಗ ಚೂರು ಖಾರ ಪುಳಿ ಒಂದು ವೆಜಿಟೇಬಲ್ಸ್ ಪೂರ ಬೋಡು ಆಂಡ ಮಾತ್ರ ಐಕ್ ಟೇಸ್ಟ್ ಆಂಡ ನನ್ನ ಒಂತೆ ಪಾಮ್ ಆಯಿಲ್ ಗೀಮ್ ಆಯಿಲ್ ಪೂರ ಕನ್ಪಿನ ಉಂತಲೆ ಪೂರ ಎಡ್ಡೆತ್ ಜೀವೋಗು ಎಂಗುಲ್ ಪನ್ಯ ಡಿಸಿನೋದ ಆಲಿವ್ ಆಯಿಲ್ ಗೆ ತೊನ್ಲೆ ಅಂಚೆನೆ ಎಂಕಲ್ನ ಇನ್ನಿತ ಪಾಸ್ತಾಸ್ ಬಾರಿ ಸೂಪರ್ ಆತಂಡ್ ಸೊ ಅನ್ಲಿಮಿಟೆಡ್ ಗೈನಿ ನನ್ಲ ಈತ್ ಪಾಡೊಂದ ನನ್ಲ ತಟ್ಟೆ ತಟ್ಟೆ ದಾತು ಉಂಡು ಉಲಾಯ್ಡ್ ಸೊ ತಿಂಡ್ರೆ ನನ್ನ ಎಂಕಲ್ ಟೈಮ್ ಆಂಡ್ ತಿಂದ್ರೆ ಎಂಕಲ್ನ ವಿನಿಶ್ ಗಟ್ಟಿಡುಲ್ಲಿ ಆ ಕಟರ ಕಟರ ಮಲ್ತಿನಲ್ಲ ತಿನ್ಪೆ ಕಟರ ಕಟರ ತಿನ್ಪೆ ಫಸ್ಟ್ ಟೈಮ್ ಮಲ್ತನ ಒಮ್ಮೆನ ಜಾಲ ಚಮತ್ಕಾರ ಎಲ್ಲ ಮ್ಯಾಥ್ಸ್ ಎಕ್ಸಾಮ್ಗೆ ತಿನ್ಪಿಂದಿಲ್ಲ ಈ ನಮನಿ ತಿಂಡ ಅವಳು ಮ್ಯಾಥ್ಸ್ ಹತ್ತ ಅವಳಿಗೂ ಸೈನ್ಸ್ ಬೇರೆ ಬರ್ಪೇನಾ ಅಂದೆಲ್ಲ ಸೊ ಎಂಕ್ಲು ಅಂಚ ಪನ್ನೊಂದು ವಿಡಿಯೋನ ಎಂಡ್ ಮಲ್ತಂದುಲ್ಲ ಒಂದು ಡೆಸಿನೋ ಪಾಸ್ತಾ ಬೊಕ್ಕ ಡೆಸಿನೋ ಆಲಿವ್ ಆಯಿಲ್ ದ ಎಂಕ್ಲು ಆಲಿವ್ ಆಯಿಲ್ ಗೆ ರೇಟ್ ಪಂತ ಜತ ಆಕ್ಚುಲಿ ಆಲಿವ್ ಆಯಿಲ್ ರೇಟ್ ಒಂಚೂರು ಜಾಸ್ತಿ ಒಂಜಿ 250 ರೂಪಾಯಿ ಅದ ನೈಕ್ ಅದ 300 ರೂಪೀಸ್ ಐಕ್ ಒಂಚೂರು ಕಾಸ್ಟ್ಲಿ ಆನ ನಮ್ಮ ಹೆಲ್ದಿ ಅದಿಪ್ಪು ಮಸ್ತ್ ಸೊ ಆ ರಡ್ಡ ಐತಲ್ಲ ಅಮೆಝಾನ್ ದ ಲಿಂಕ್ ಯಾನ್ ಡಿಸ್ಕ್ರಿಪ್ಷನ್ ಪಾಡ್ದಿಪ್ಪು ಅಂಚೆ ನಿಕುಲು ಪೋದು ಪರ್ಚೇಸ್ ಮಲ್ಪ್ಲೆ ಟೇಸ್ಟಿ ತಿನ್ಲೆ ಹೆಲ್ದಿ ಆದಿಪ್ಪುಲೆ ಅಂಚೆ ಪನ್ನೊಂದು ಎಂಕುಲು ವಿಡಿಯೋ ಎಂಡ್ ಮಲ್ತೊಂದುಲ್ಲ ರಾಮ್ ರಾಮ್.